ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 1/4/26 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ಬಾಬಾ ಏರಾದುಲ್ಲೇರು ಎಂಚೊಳ್ಳೆರೋ ಅವೇ ರೀತಿ ನಿಕಲು ಜೋಕ್ಲೆಡ್ಲ ನಂಬರ್ ವಾರ್ ತೆರಿಯೊಂದೇರು. ಒಂಜಿ ವೇಳೆ ಮಾತೆರ್ಲ ತೆರಿಯೊಂಡೆರಡ ಮುಲ್ಪ ಮಸ್ತ್ ಜನಸಂಖ್ಯೆ ಆದು ಬಿಡ್ಕೊಂಡು. ಪ್ರಶ್ನೆ: ನಾಲ್ ಕಡೆತ ಪ್ರತ್ಯಕ್ಷತೆದ ನಗರಿ ಏಪ ಮೊಳಗುಂಡು? ಉತ್ತರ: ಒಂಜಿ, ಸ್ವಯಂ ಭಗವಂತನೆ ಬತ್ತದು ಪರತು ಪ್ರಪಂಚನು ವಿನಾಶ ಮಲ್ತದು ಹೊಸ ಪ್ರಪಂಚನು ಸ್ಥಾಪನೆ ಮಲ್ಪರೆ ಬೈದಿರುಪಂದು ಮನುಷ್ಯರಿಗೆ ಗೊತ್ತಾನಗ ನಗರಿ ಮೊಳಗುಂಡು. ರಡ್ಡ್, ಎಂಗ್ಲ ಮಾತೆರ್ನಲ ಸದ್ಗತಿ ಮಲ್ಪುನ ಬಾಬಾ ಭಕ್ತಿದ ಫಲನ್ ಕೊರ್ರೆ ಬೈದಿರು ಇಂದೆತ ನಿಶ್ಚಯನಗ ಪ್ರತ್ಯಕ್ಷತೆಯಾಪುಂಡು. ನಾಲ್ ಕಡೆ ಹಂಗಾಮ ಉಂಡಾದುಪ್ಪುಂಡು. ಗೀತೆ: ಏರು ಪ್ರಿಯತಮನ ಜೊತೆ ಉಲ್ಲೇರೋ. ಓಂ ಶಾಂತಿ. ಜೋಕುಲು ಗೀತೆದ ರಡ್ಡು ಸಾಲುನೆ ಕೇಂದರತೆ. ಏರು ಪ್ರಿಯತಮನ ಜೊತೆಟುಲ್ಲೇರು ಇತ್ತೆ ಪ್ರಿಯತಮ ಏರು ಪಂಟ್ನವು ಈ ಪ್ರಪಂಚದ ಅಕ್ಲಿಗೆ ತೆರಿದಿಜಿ. ಭಲೆ ಮಸ್ತ್ ಜನ ಜೋಕುಲ್ಲೇರು ಅಕ್ಲೆಡ್ಲ ಮಸ್ತ್ ಜನ ಜೋಕ್ಲಿಗೆ ಬಾಬನು ನೆನಪು ಮಲ್ಪನವು ಎಂಚ ಪಂದ ತೆರಿದಿನೇ ಇಚ್ಚಿ. ಗಳಿಗೆ ಗಳಿಗೆಗ್ಲ ಮರೆತು ಪೋಪೆರು. ನಿಕ್ಲಿನ ನಿಕಲು ಆತ್ಮ ಬಿಂದು ಪಂದ ತೆರಿಯೊನ್ಲೆ. ಬಾಬಾ ಜ್ಞಾನ ಸಾಗರ ಆದುಲ್ಲೇರು. ಅರೆನು ನೆನಪು ಮಲ್ಪಡಾಪುಂಡು. ನೆನಪು ಮಲ್ಪುನಂಚಿನ ಅಭ್ಯಾಸ ಇಂಚೊಪ್ಪುಡು. ಅವು ನಿರಂತರವಾದ ನೆನಪು ಒರಿದು ಬಿಡೋಡು. ಅಂತ್ಯಡು ಎಂಕುಲು ಆತ್ಮ ಶರೀರಂತೂ ಉಂಡು. ಅಂಡ ಬುದ್ಧಿಡು ಎಂಕುಲು ಆತ್ಮ ಪನ್ಪುನ ಜ್ಞಾನ ಉಪ್ಪಡಾಪುಂಡು. ಬಾಬನ ಡೈರೆಕ್ಷನ್ ತೆಗೆದು ಯಾನ್ ಎಂಚಲ್ಲೇನೋ ಅವೇ ರೀತಿ ಕೆಲವರು ನೆನಪು ಮಲ್ಪೆರು. ದೇಹಾಭಿಮಾನಡೊಪ್ಪನ ಜೋಕುಲು ಮಸ್ತ್ ಜನ ಪರ್ಪೆರು. ಬಾಬಾ ತಿರಿಪೇರು ಓಡಿ ಮುಟ್ಟಗ್ಲ ಬಾಬನ ಪರಿಚಯ ತಿಕ್ಕುಜೋ. ಅಡೆ ಮುಟ್ಟಗ ಎಂಚಿನಲ ಅರ್ಥ ಆದುಪ್ಪುಜಿ. ಸುರುಕು ನಿರಾಕಾರ ಎಂಕಲ್ನ ಅಪ್ಪ ಆದುಲ್ಲೇರು, ಗೀತೆದ ಭಗವಂತ ಆದುಲ್ಲೇರು. ಆರೆ ಮಾತೆರ್ನಲ ಸರ್ವೇರ್ನ ಸದ್ಗತಿದಾತ ಆದುಲ್ಲೇರು. ಐನಡ್ದವರ ಈ ಸಮಯಡು ಮಾತೆರ್ಗ್ಲ ಸದ್ಗತಿ ಕೊರ್ಪುನ ಪಾತ್ರನು ಅಭಿನಯ ಮಲ್ತೊಂದುಲ್ಲೇರು. ಈ ಪಾತ್ರಗಳು ಬುದ್ಧಿಡು ನಿಶ್ಚಯ ಅಂಡ ಮಾತ ಸಾಧು ಸಂತೆರು ಒಂಜಿ ಒಂಜಿ ಸೆಕೆಂಡ್ ಬತು ಬಿಡುಪೆರು. ಭಾರತಡು ಮಲ್ಲ ಹಂಗಾಮ ಉಂಟಾದುಪ್ಪುಂಡು. ಪಂಡ ಭಾರತಡು ಮಲ್ಲ ರೂಪಡ ಸಭೆ ಸೇರುಂಡು. ಇತ್ತೆ ಈ ಪ್ರಪಂಚ ವಿನಾಶ ಎರೊಂಡು. ಈ ಪಾತೆಡದ ನಿಶ್ಚಯ ಅಂಡ ಬಾಂಬೆಡ್ದು ಅವು ಮುಟ್ಟಗ್ಲ ಸಾಲುಂತುಂಡು. ಅಂಡ ಇತ್ತು ಬೇಗನೆ ನಿಶ್ಚಯರೆ ಸಾಧ್ಯ ಇಜ್ಜಿ. ವಿನಾಶ ಎರೊಂಡು ಅಂಡ ಮಾತೆರ್ಲ ಘೋರ ನಿದ್ರೆಡುಲ್ಲೇರು ಪಂದ ನಿಕ್ಲು ತೆರಿದೊಂದರು. ಐದು ಬಕ್ಕ ಅಂತ್ಯಡು ನಿಕ್ಲನ ಪ್ರಭಾವ ಪುರುಂಡು. ಗೀತೆದ ಭಗವಂತ ಪರಂಪಿತ ಪರಮಾತ್ಮ ಶಿವಾದುಲ್ಲೇರು ಪಂದು ನಿಶ್ಚಯ ಪುಂಡು. ಚಿಕ್ಕಮ್ಮನ ಇಲ್ಲದ ಲೆಕ್ಕ ತಿಂದು ಪುದರ್ ಪಡೆಯನಗ ಇಡೀ ಪ್ರಪಂಚಡು ಮಾತೆರಗಳ ತೆರೆದು ಬಿಡುಪುಂಡು. ಇತ್ತೆ ನಿಕ್ಲು ಒರಿಯಾಗ ತೆರಿಪೇರಡ ನನುರಿ ನಿಕ್ಲಿಗೆ ಜಾತು ಮಲ್ತದೆ ಬಂದು ಪನ್ಪೇರು. ಈ ವೃಕ್ಷ ಮಸ್ತ್ ನಿಧಾನ ನಿಧಾನವಾದ ವೃದ್ಧಿಯಾಪುಂಡು. ಇತ್ತೆ ಒಂತೆ ಸಮಯ ಉಂಡು ಆಂಡಲ ಪುರುಷಾರ್ಥ ಮಲ್ಪರೆಗ್ ಅಡ್ಡಿಚ್ಚಿ. ನಿಕ್ಲು ಮಲ್ಲ ಮಲ್ಲ ವ್ಯಕ್ತಿಲೆಗ್ ತೆರಿಪವರಂದಿತ್ತಂಡ ಆಕಲು ತೆರಿಯೋರು. ಜೋಕ್ಲೆಡ್ಲ ಸಹ ಈ ಜ್ಞಾನ ಕೆಲವರಡ್ಲ ಇಜ್ಜಿ. ಬಾಬನ ನೆನಪುಡಿಜ್ಜೇರು ಪಂದ ಈ ಸ್ಥಿತಿ ಇಪ್ಪುಜಿ. ನಿಶ್ಚಯ ಪಂಡ ಎಂಚಿನ ಪನ್ಪುನೇನು ಬಾಬಾ ತೆರಿಪವೇರು. ಇತ್ತೆ ಕೆಲವರು 1-2% ಮಾತ್ರ ಮಸ್ತ್ ಕಷ್ಟಪಡ್ತದೆ ಬಾಬನ ನೆನಪು ಮಲ್ಪೇರು. ಮುಲ್ಪ ಕುಲ್ದಿತ್ತಿನಲ್ಲ ಸಹ ಬಾಬನ ಜೊತೆ ಪ್ರೀತಿ ಉಪ್ಪುಜಿ. ಇಂದೆಟ್ಟು ಪ್ರೀತಿ ಲಬೋಡು ಅದೃಷ್ಟ ಲಬೋಡು. ಬಾಬನೊಟ್ಟಿಗೆ ಪ್ರೀತಿ ಇಪ್ಪುನಾಗ ಎಂಕುಲು ಹೆಜ್ಜೆ ಹೆಜ್ಜೆಡು ಶ್ರೀಮತ ಲೆಕ್ಕ ನಡಪೊಡು. ಎಂಕುಲು ವಿಶ್ವದ ಮಾಲೀಕ ಅಪ್ಪ ಪನ್ಪುನೇನು ತೆರಿಯೋನವರು. ಅರ್ಧ ಕಲ್ಪದ ದೇಹಾಭಿಮಾನ ಕುಲ್ತುಂಡು. ಐನರ್ದವರ ಇತ್ತ ದೇಹಿ ಅಭಿಮಾನಿ ಅಪ್ಪನೇಟು ಮಸ್ತ್ ಪರಿಶ್ರಮ ಆಪುಂಡು. ನಿಕ್ಲನ ಆತ್ಮ ಅಂದು ತೇರಿದ ಮಸ್ತ್ ಪ್ರಿಯ ಬಾಬನ ನೆನಪು ಮಲ್ಪುನವು ಚಿಕ್ಕಮ್ಮನ ಇಲ್ಲದ ಲೆಕ್ಕತ್ತು. ಅಕಲ ಮೋನೆಡೆ ಕಾಂತಿ ಬತ್ತು ಬಿಟ್ಕೊಂಡು. ಕನ್ಯೆ ಮದುವೆ ಮಲ್ತೊನ್ನಗ ಆಭರಣವನ್ನು ಪಾಡುವಲು. ಅಪಗ ಮೋನೆಡು ವರಾನೆ ಖುಷಿ ಬತ್ತು ಬಿಟ್ಕೊಂಡು. ಅನ್ನ ಮುಲ್ಪಂತು ಪ್ರಿಯತಮನ ನೆನಪೆ ಮಲ್ಪುಚೇರು. ಐನರ್ತವರ ಚಹರೆ ಬಾಡ್ದು ಪೋಪುಂಡು. ಐತ ಪಾತೆರಣೆ ಕೇನುಚ್ಚಿ ಕನ್ಯೆ ಮದುವೆ ಅನಗ ಮೋನೆ ಪ್ರಸನ್ನ ಚಿತ್ತ ಆದು ಬಿಡ್ಕೊಂಡು. ಕೆಲವರಿಗೆ ಮದುವೆ ಬೊಕ್ಕಲ ಸಹ ಮೋನೆ ಬಾಡ್ದು ಪೋದುಪ್ಪುಂಡು. ಬೇತೆ ಬೇತೆ ಪ್ರಕಾರದ ಕುಲುಪ್ಪೇರು. ಕೆಲವರಂತೂ ನನಂಜಿ ಇಲ್ಲಾಗಬಹುದು ತಬ್ಬಿಬ್ಬಾಪಿರು. ಆಯನದಾರ ಮುಲ್ಪಲ ಅಂಜನೆ ಬಾಬನು ನೆನಪು ಮಲ್ಪನ ಪರಿಶ್ರಮ ಉಂಡು. ಅತೀಂದ್ರಿಯ ಸುಖನು ಗೋಪಿ ವಲ್ಲಭನ ಗೋಪ ಗೋಪಿಯರ್ನೊಟ್ಟಿಗೆ ಕೇಳಿ ಪನ್ಪುನವು ಅಂತಿಮದ ಗಾಯನ ಆದುಂಡು. ನಿಕ್ಲೆ ಗೋಪ ಗೋಪಿಯರು ಬಂದು ತೆರಿಯು ನಾವು ಬೊಕ್ಕ ನಿರಂತರ ಬಾಬನ ನೆನಪಲ್ಪನವು ಈ ಸ್ಥಿತಿ ಬರುಡಾಪುಂಡು. ಬಾಬನ ಪರಿಚಯನು ಮಾತೆರೆಗಳ ಕೊರಡಾಪುಂಡು. ಬಾಬಾ ವೈದ್ಯರು ಆ ಆಸ್ತಿನ ಕೊರೊಂದುಲ್ಲೆರ್. ಇಂದೆಟ್ ಇಡೀ ಜ್ಞಾನ ಬತ್ತು ಬುಡ್ಪುಂಡು. ಲಕ್ಷ್ಮೀನಾರಾಯಣೆರ್ ಏಪ 84 ಜನ್ಮನು ಪೂರ್ಣ ಮಲ್ತೆರೋ ಅವ ಬಾಬಾ ಅಂತಿಮೊಡು ಬತ್ತದ ಅಕ್ಲೆಗ್ ರಾಜಯೋಗನು ಕಲ್ಪದು ರಾಜ್ಯ ಭಾಗ್ಯನು ಕೊರ್ತೆರ್. ಈ ಲಕ್ಷ್ಮೀನಾರಾಯಣೆರ್ನ ಚಿತ್ರ ನಂಬರ್ 1 ಆದುಂಡು. ನಿಕುಲು ತೆರಿಯೊಂದರು ಅಕ್ಲೆನ ಸುರುತ ಜನ್ಮೊಡು ಇಂಚಿನ ಕರ್ಮ ಮಲ್ತುದೆರ್. ಅಂಚಿನ ಕರ್ಮ ನಿತ್ಯ ಬಾಬಾ ಕಲ್ಪವೊಂದುಲ್ಲೆರ್. ಬಾಬಾ ತೆರಿಪೆರ್, ಜೋಕ್ಲೆ ಮನ್ಮನಾಭವ ಪವಿತ್ರಾಲೆ ಓವಿ ಪಾಪ ಮಲ್ಪೊರ್ಚಿ. ದಾಯೆ ಪಂಡ ನಿಕ್ಲಿತ್ತೆ ಸ್ವರ್ಗದ ಮಾಲೀಕೆರ್ ಪುಣ್ಯಾತ್ಮ ಪರ್. ಅರ್ಧಕಲ್ಪ ಮಾಯ ರಾವಣೆ ಪಾಪ ಮಲ್ಪವೊಂದು ಬೈದೆ. ಇತ್ತೆ ನಿಕ್ಲೊಟ್ಟಿಗೆ ಕೇನೊಲ್ಲೆ ಏನಾರ್ದು ಓವಿ ಪಾಪ ಆಪುಜತ್ತೆ. ಪುಣ್ಯದ ಕರ್ಮನು ಮಲ್ತೊಂದುಪ್ಪೆನೆ. ಅಂಧೆರೆಗ್ ಊರುಗೋಲಾದುಲ್ಲೆನೆ. ಬಾಬಾ ತೆರಿಪೆರ್ ಮನ್ಮನಾಭವ. ಇಂದೆಲ್ಲ ಸಹ ಪನೊಡಾಪುಂಡು ಅತ್ತಂಡ ಕೇನೊಡಾಪುಂಡು. ಮನ್ಮನಾಭವ ಪನ್ಪುನೇನು ಏರ್ ಪಂಡೆರ್. ಕೃಷ್ಣೆ ಪಂಡೆ ಬಂದು ಅಕುಲು ಪನ್ಪೆರ್. ಪರಮಪಿತ ಪರಮಾತ್ಮ ಶಿವೆ ಪಂಡೆರ್ ಬಂದ ನಿಕುಲು ಒಪ್ಪುವರು. ರಾತ್ರಿ ಪಗಿಲಿದ ಅಂತರ ಉಂಡು. ಶಿವ ಜಯಂತಿದ ಜೊತೆ ಗೀತಾ ಜಯಂತಿ ಆಪುಂಡು. ಗೀತಾ ಜಯಂತಿದ ಜೊತೆ ಕೃಷ್ಣ ಜಯಂತಿ. ನಿಕುಲು ತೆರಿಯೊಂದರು ಎಂಕುಲು ಭವಿಷ್ಯಡು ರಾಜಕುಮಾರರಾಪ. ಭಿಕಾರಿಯರ್ದು ರಾಜಕುಮಾರ ಅವಡಾಪುಂಡು. ಈ ಗುರಿದ್ದೇಯಿನ ರಾಜಯೋಗದ್ದಾದುಂಡು. ನಿಕ್ಲಿಂದೇನು ಸಿದ್ಧ ಮಲ್ತು ತೆರಿಪಲೆ ಗೀತೆದ ಭಗವಂತೆ ಶ್ರೀಕೃಷ್ಣ ಆದಿಜ್ಜೆರ್. ಆರು ನಿರಾಕಾರಾದುಲ್ಲೆರ್. ಅಪಗ ಸರ್ವವ್ಯಾಪಿ ಪನ್ಪನ ಜ್ಞಾನ ಸುರುಕು ಪೋಪುಂಡು. ಸರ್ವನ ಸದ್ಗತಿದಾತ ಪತಿತ ಪಾವನ ಬಾಬಾದುಲ್ಲೆರ್. ಮುಕ್ತಿದಾತೆ ಪಂದ ಪನ್ಪೆರ್. ಕೂಡ ಸರ್ವವ್ಯಾಪಿ ಪಂದ ಪಣದು ಬುಡುಪೆರ್. ಎಂಚಿನ ಮಾತೆನು ಪನ್ಪೆರೋ ಐನು ತೆರಿಯೊಂದಿಸಿರು. ಧರ್ಮದ ಬಗ್ಗೆ ಎಂಚಿನ ಬತ್ತ ಐನು ಪಣದು ಬಿಡುಪೆರ್. ಮುಖ್ಯವಾದ ಮೂಜಿ ಧರ್ಮಲುಂಡು. ದೇವಿ ದೇವತ ಧರ್ಮ ಅಂತೂ ಅರ್ಥಕಲ್ಪನ ನಡಪುಂಡು. ನಿಕುಲು ತೆರಿಯೊಂದರು ಬಾಬಾ ಬ್ರಾಹ್ಮಣ ದೇವತಾ ಕ್ಷತ್ರಿಯ ಧರ್ಮನು ಸ್ಥಾಪನೆ ಮಲ್ಪೆರ್. ಇನ್ನೇನು ಪ್ರಪಂಚ ತೆರಿಯೊಂದಿಜಿ. ಅಕಲಂತೂ ಸತ್ಯಯೋಗಕ್ಕೂ ಲಕ್ಷಾಂತರ ವರ್ಷಲು ಬಂದು ಪನ್ಪೆರ್. ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಮಾತೆರ್ದಲ ಶ್ರೇಷ್ಠವಾದುಂಡು. ಮೊಕುಲು ತಮ್ಮ ಧರ್ಮನು ಮರೆತದ್ದು ಧರ್ಮ ಭ್ರಷ್ಟಾದ ಬಿಡುಪೆರ್. ಕ್ರಿಶ್ಚಿಯನ್ಯರು ತಮ್ಮ ಧರ್ಮನು ಬುಡುಪುಚೆರ್. ಕ್ರೈಸ್ತೆ ಇಂಗ್ಲ ಧರ್ಮ ಸ್ಥಾಪನೆ ಮಲ್ತೆ ಬಂದ ಅಕ್ಲೆಗ್ ತೆರಿದುಂಡು. ಇಸ್ಲಾಮಿ, ಬೌದ್ಧಿ ಬೊಕ್ಕ ಕ್ರಿಶ್ಚಿಯನ್ ಇಂದು ಮೂಜಿ ಮುಖ್ಯ ಧರ್ಮಲಾದುಂಡು. ஒரு ಲೇಖನ ಎಲ್ಲೆಲ್ಲಿಯ ಧರ್ಮಲು ಮಸ್ತುಂಡು. ಒಲ್ಪೊರ್ದು ವೃದ್ಧಿಯಾಂಡು. ಇನ್ನೇನು ಏರ್ಲ ತೆರಿಯೊಂದಿಜೆರ್. ಮಹಾತ್ಮಗ್ ನಲ್ಲ ಒಂತೆ ಸಮಯ ಉಂಡು. ಇಸ್ಲಾಮಿಲು ಪರತ್ತಕ್ಲಾದುಲ್ಲೆರ್. ಕ್ರಿಶ್ಚಿಯನ್ಯರು ಉದರ್ದಕ್ಲಾದುಲ್ಲೆರ್. ஒரு ಲೆಕ್ಕನೆ ಮಸ್ತ್ ಜನ ಉಲ್ಲೆರ್. ಮಾತೆರ್ನಲ ತಮ್ಮ ತಮ್ಮ ಧರ್ಮ ಉಂಡು. ತಮ್ಮ ಬೇತೆ ಬೇತೆ ಧರ್ಮ ಬೇತೆ ಬೇತೆ ಪುದರ್ಲಿ ಉಪ್ಪುನ ಕಾರಣ ಮನುಷ್ಯರು ತಬ್ಬಿಬ್ಬಾದುಲ್ಲೆರ್. ಮುಖ್ಯ ಧರ್ಮ ಶಾಸ್ತ್ರಲು ಉಪ್ಪುನನೆ 4. ಆಯ್ತು ದೇವತಾ ಧರ್ಮ ಬ್ರಾಹ್ಮಣ ಧರ್ಮ ಬತ್ತು ಬಿಡ್ಕೊಂಡು. ಬ್ರಾಹ್ಮಣರದು ದೇವತೆ, ದೇವತೆಯರದು ಕ್ಷತ್ರಿಯರು ಇಂದು ಏರೆಗಲ ತೆರೆದಿಜಿ. ಬ್ರಾಹ್ಮಣ ದೇವತಾಯ ನಮಃ ಪಂದು ಪನ್ಪೆರ್. ಪರಂಪಿತ ಬ್ರಾಹ್ಮಣ ದೇವತಾ ಕ್ಷತ್ರಿಯ ಧರ್ಮದ ಸ್ಥಾಪನೆ ಮಾಡ್ತಿರು. ಈ ಶಬ್ದಲು ಉಂಡಾಂಡ ಕೇವಲ ಗಿಲಿತ ಪಾಠದ ಲೆಕ್ಕ ಓದುವಿರು. ಇನ್ನು ಮುಳ್ಳುದ ಕಾಡಾದುಂಡು. ಭಾರತ ಉದ್ಯಾನವನವಾದಿತ್ತು. ನಿನ್ನೆಲ್ಲ ಒತ್ತುನುವಿರು. ಅಂಡವು ಎಂಚ ಏಪ ಏರು ಸ್ಥಾಪನೆ ಮಲ್ತಿರು ಪರಮಾತ್ಮೆಯರು ಪನ್ಪು ನಮ್ಮ ದಾದೆಲ್ಲ ತೆರಿಯೊಂದಿಸಿರು. ಐದವರ ಅನಾಥ ಆದುಲ್ಲೆರತ್ತೆ. ಐನದವರನೆ ಪೆಟ್ಟು ಲಡೈಲು ಇಂಚಿನ ಆತ್ಪುಂಡು. ಭಕ್ತರಿ ಕೇವಲ ಖುಷಿ ಪಡವೊಂದುಪ್ಪೆರ್. ಇತ್ತೆ ಬಾಬಾ ಕೂಡ ಬೊಲ್ಪು ಕೊರೆ ಬೈದೆರ್. ಸೆಕೆಂಡ್ ಜೀವನ ಮುಕ್ತರಾದ ಮಲ್ತು ಬಿಡುತ್ತೆರ್. ಜ್ಞಾನಾಂಜನನು ಸದ್ಗುರು ಕೊರಿಯರು. ಅಜ್ಞಾನ ಅಂಧಕಾರ ವಿನಾಶ ಅಂಡು. ನಿಕ್ಲು ತೆರಿಯೊಂದರೆ ಎಂಕ್ಲು ಬೊಲ್ಪೊಡುಲ್ಲ. ಬಾಬಾ ಮೂಜಿನೆ ಕಣ್ಣನ್ನು ಕೊಡ್ತೇರು. ಭಲೆ ದೇವತೆಲಿಗೆ ಮೂಜಿನೆ ಕಣ್ಣನ್ನು ತೋಜ್ಪವಿರು. ಅಂಡ ಅರ್ಥವನ್ನು ತೆರಿಯೊಂದಿಸೇರು. ವಾಸ್ತವಡು ಮೂಜಿನೆ ಕಣ್ಣು ನಿಕ್ಲೆಗೊಂದು ನೆನು ಅಕಲು ದೇವತೆಲಿಗೆ ತೋಜ್ಪತಿರು. ಗೀತೆಡು ಬ್ರಾಹ್ಮಣರ್ನ ಓವ್ಯ ಪಾತೆರೆಜ್ಜಿ. ಐಟ್ ಕೌರವರು ಪಾಂಡವರು ಇಂಚಿನಕ್ಲ ಲಡೈ ಕುದುರೆಗಾಡಿ ಇಂಚಿನ ಬರೆದು ಬಿಡ್ತೇರು. ಎಂಚಿನೆಲ್ಲ ತೆರಿಯೊಂದಿಸೇರು. ನಿಕ್ಲು ಏನೇನು ತೆರಿಪಾರಡ ನಿಕ್ಲು ಶಾಸ್ತ್ರವನ್ನು ಒತ್ತುನೋ ಜ ಬಂದತೆ ಪನ್ಪೆರು. ನಿಕ್ಲು ಪನೊಲಿ ಶಾಸ್ತ್ರವನ್ನು ಎಂಕುಲು ದಾಯಕ ಒತ್ತುನುಜ. ಎಂಕ್ಲು ತೆರಿದು ನಿನ್ನ ಮಾತಲ ಭಕ್ತಿ ಮಾರ್ಗದ ಸಾಮಗ್ರಿ ಅದನ್ನು. ಜ್ಞಾನ ಬೊಕ್ಕ ಭಕ್ತಿದ ಗಾಯನ ಆದುಂಡು. ಏಪ ರಾವಣ ರಾಜ್ಯ ಅದುಪ್ಪುನ ಅಪಗ ಭಕ್ತಿ ಶುರುವಾಪುಂಡು. ಭಾರತವಾಸಿಲು ವಾಮ ಮಾರ್ಗಡು ಪೋದು ಧರ್ಮ ಭ್ರಷ್ಟೇರು ಕರ್ಮ ಭ್ರಷ್ಟ ಆದು ಬಿಡ್ಪೇರು. ಆಯ್ನದವರೈತ ಹಿಂದೂಲು ಪಂದು ಲೆತೊಂದುಲ್ಲೇರು ಪತಿತ ಆದು ಬಿಡ್ತೇರು. ಪತಿತರದ್ದು ಏರು ಮಾಡ್ತೇರು. ರಾವಣೆ ರಾವಣನ ಪೊತ್ತವಿರು ಇಂದು ಪರಂಪರೆ ನಡೆದು ಬೈದನು ಬಂದು ತೆರಿವಿರು. ಅಣ್ಣ ಸತ್ಯಗೊಟ್ಟಂತೂ ರಾವಣ ರಾಜ್ಯನೇ ಒಪ್ಪುಜಿ ಮನುಷ್ಯರಿಂದ ದಾದೆಲ್ಲ ತೆರಿವೊಂಡಿಜೇರು. ಮಾಯ ಕಲ್ಲು ಬುದ್ಧಿಯಾದ ಮಲ್ತು ಬಿಡ್ಕೊಂಡು ಕಲ್ಲರ್ದು ಪಾರಸವಾದ ಬಾಬನೆ ಮಲ್ಪೇರು. ಏಪ ತಮ್ಮ ಪ್ರಧಾನಿಡು ಬರ್ಪಿರೋ ಅಪ್ಪಗನೆ ಬತ್ತದು ಸತವ ಪ್ರಧಾನತೆದ ಪ್ರಪಂಚನು ಸ್ಥಾಪನೆ ಮಲ್ಪೇರು. ಬಾಬಾ ತೆರಿಪೇರು ಅಂಡಲ ಸಹ ಇನ್ನು ಮನುಷ್ಯರನ್ನ ಬುದ್ಧಿರುಗುಲು ನಾವು ಮಸ್ತು ವಿರಳ. ನಿಕ್ಲು ಕುಮಾರಿಯರಿಗೂ ಈತೆ ನಿಶ್ಚಿತಾರ್ಥ ಆದುಂಡು. ನಿಕ್ಲನ್ನು ಪಟ್ಟದ ರಾಣಿಯಾದ ಮಲ್ತೊನರು. ನಿಕ್ಲೇನು ಗಿಡ ತಂದು ಪೋಯರು ಪಂಡ ನಿಕ್ಲು ಆತ್ಮಗು ಬಾಬಾ ತೆರಿಪೋಯರು. ನಿಕ್ಲು ಎಣ್ಣಕುಲಾದುಲ್ಲರು ಕೂಡ ಎಣ್ಣೆ ಮರೆತು ಪೋತಾರು. ದೇಹಾಭಿಮಾನಿಯಾದ ಮಾಯಿಗೆ ವಶಾದ ಬಿಡ್ತಾರೆ. ಬಾಕಿ ಗಿಡ ತಂದು ಪೋಪುನ ಪಾತೆರಜ್ಜಿ ಏನ ನೊರಿಯ ನೆನಪು ಮಲ್ಪಲೆ ನೆನಪುದನೆ ಪರಿಶ್ರಮ ಉಂಡು ಮಸ್ತ್ ದೇಹಾಭಿಮಾನುಡು ಬತ್ತದ ವಿಕರ್ಮ ಮಲ್ಪಿರು. ಬಾಬಾ ಗೊತ್ತುಂಡು ಈ ಆತ್ಮ ಏನನ್ನು ನೆನಪೆ ಮಲ್ಪುಜಿ ದೇಹಾಭಿಮಾನುಡು ಬತ್ತದ ಮಸ್ತ್ ಪಾಪ ಮಲ್ಪಿರು. ಅಪಗ ಪಾಪದ ಕೊಡ ನೂದೆತ್ತಾತದ್ದು ಜಿಂಜುನು ಬೇತಕ್ಲೆಗೆ ಮಾರ್ಗನ್ ತೆರಿಪೋನ ಬದಲಾದ ಅಕುಲೆ ಮರೆತು ಪೋಪಿರು. ನಲ್ಲ ಹೆಚ್ಚ ದುರ್ಗತಿನ ಪಡೆಪಿರು. ಇಂದು ಉನ್ನತ ಗುರಿಯಾದುಂಡು. ಏರಂಡ ವೈಕುಂಠ ರಸ ಬೂರ್ಣ ಪುಡಿಪುಡಿ ಇತ್ತೆ ರಾಜಧಾನಿ ಸ್ಥಾಪನೆಯ ಒಂದುಂಡು. ಇಂದೆಟ್ಟಿರ್ತೂಲೆ ಏತೊಂಜಿ ಅಂತರಾಪುಂಡು. ಕೆಲವರು ಓದುದು ಆಕಾಶದ ಎತ್ತರಗೂ ಏರುವಿರು. ನಲ್ಲ ಕೆಲವರು ನೆಲ ಬತ್ತುವಿರು. ಬುದ್ಧಿ ಮಂದವಾದ ಬಿಡ್ಪುಂಡು. ಅಪಗ ಆಕಲು ಓದ್ಯರೆ ಸಾಧ್ಯ ಇಚ್ಚಿ. ಬಾಬಾ ಇಂಕುಲು ಏರಿಗಳ ತೆರಿಪೇರು ಆಪುಜಿ ಪಂದು ಕೆಲವರು ಪನ್ಪೇರು. ಐಕೆ ಬಾಬಾ ತೆರಿಪೇರು ಎಡ್ಡವು ನಿಕ್ಲೇನ ಆತ್ಮ ಅಂದು ತೆರಿದು ಬಾಬಾಯಿನ ನೆನಪು ಮಲ್ಪಲೆ. ಅಪಗ ನಿಕ್ಲೆಗೆ ಸುಖ ಕೊರಪೆ. ಆ ನಾ ನೆನಪೆ ಮಲ್ಪುಜಿ ಸ್ವಯಂ ನೆನಪು ಮಲ್ತೊಂದಿತ್ತರಡ ಬೇತಕ್ಲೆಗಳ ನೆನಪು ಕಣ ಒಂದು ಒಪ್ಪಿರು. ಬಾಬಾನ ನೆನಪು ಮಲ್ಪನಗನೆ ಪಾಪ ಕಳೆಯುಂಡು. ಆರ್ನ ನೆನಪಿಜ್ಜಂದೆ ಸುಖ ಧಾಮಡು ಪಾರೆ ಸಾತಿ ಇಚ್ಚಿ. 25 ಜನ್ಮದ ಆಸ್ತಿ ನಿರಾಕಾರ ಬಾಬರ್ದೆ ತಿಕ್ಕೊಂಡು ಒರಿನ ಮಾತೆಲ್ಲ ಅಲ್ಪ ಕಾಲದ ಸುಖ ಕೊರಪುನಕ್ಲಾದುಲ್ಲಿರು. ಎರೆಗಾಂಡಲ ರೆದ್ದಿ ಸಿದ್ಧಿರ್ದು ಜೋಕ್ಲಾದ ಬುಡಿಯರ್ಡ ಅತಂಡ ಆಶೀರ್ವಾದವ್ರದ್ದು ಲಾಟರಿ ತಿಕ್ಕಂಡ ಯಾವ ವಿಶ್ವಾಸ ಕುಳಿತು ಬಿಡ್ಕುನು. ಕೆಲವರಿಗೆ 2-4 ಕೋಟಿ ಲಾಭ ಆದ ಬುಡ್ಡ ಯಾವ ಮಸ್ತ್ ಮಹಿಮೆ ಮಲ್ಪಿರು. ಅಂಡ ಮಾತಲ್ಲ ಅಲ್ಪ ಕಾಲಗಾದು 5-25 ಜನ್ಮಗಾದ ಆರೋಗ್ಯವಂತ ಅಂತೂ ತಿಕ್ಕೆರೆ ಸಾಧ್ಯ ಇಚ್ಚಿ. ಅಂಡ ಮನುಷ್ಯರಿಗಿಂದು ಗೊತ್ತಿಜ್ಜಿ ಏರ್ನ ಮಿತ್ತು ದೋಷ ಪಾಡ್ಲಕ್ಕೆಜ್ಜಿ. ಅಲ್ಪಕಾಲದ ಸುಖದತೆ ಖುಷಿಯಾದ ಬಿಡ್ಕಿರು. ಬಾಬನಿಕಲು ಜೋಕ್ಲಿಗೆ ರಾಜಯೋಗನು ಕಲ್ಪದ ಸ್ವರ್ಗದ ರಾಜ್ಯ ಭಾಗ್ಯನು ಕೊರ್ಪಿರು. ಏತು ಸಹಜ ಅದನ್ನು. ಕೆಲವರಂತೆ ಏರಿಗಳ ತೆರಿಪನ ನೆಜ್ಜಿ ಕೆಲವರು ತೆರಿಪದ ಕೊರ್ಪಿರ. ಅಂಡ ಪೂರ್ಣ ಯೋಗ ಹೆಜ್ಜೆಯ ಕಾರಣ ಏರಿಗಳ ಬಾಣ ನಾಟುಜಿ. ದೇಹಾಭಿಮಾನುಡು ಬರ್ಪುನೇರ್ದವರ ಒಂಜತ್ತು ಒಂಜಿ ಪಾಪ ಆದ್ನುಪ್ಪುನು. ಯೋಗನ ಮುಖ್ಯವಾದನು. ನಿಖಲು ಯೋಗ ಬಲವರ್ದು ವಿಶ್ವದ ಮಾಲೀಕಾಪರು. ದುಂಬುದ ಯೋಗನು ಭಗವಂತೆ ಕಲ್ಪದಿರು. ಶ್ರೀಕೃಷ್ಣ ಎತ್ತು ನೆನಪದ ಯಾತ್ರೆ ಮಸ್ತು ಎಡ್ಡಾದುಂಡು. ನಿಕ್ಲು ನಾಟಕನು ತೂದು ಬರ್ಪರಂದಿತ್ತಂಡ ಬುದ್ಧಿಡು ಮಾತಲ ಎದುರುಡು ಬತ್ತು ಬಿಡ್ಪುನು. ಎರಗಾಂಡಲ ತೆರಿಪೇರೆ ಸಮಯ ಪತ್ತು ನಿಂದು ಅಂಚನೆ ಬೀಜ ಬೊಕ್ಕ ವೃಕ್ಷ ಈ ಚಕ್ರ ಮಸ್ತ್ ಸ್ಪಷ್ಟವಾದನು. ಶಾಂತಿಧಾಮ ಸುಖಧಾಮ ದುಃಖಧಾಮ ಸೆಕೆಂಡರಿ ಕೆಲಸ ಆದುಂಡಾಂಡ ನೆನಪುಡುಪ್ಪರತೆ. ಬಾಬನ ಪರಿಚಯ ಕುರುಪು ನಾವು ಮುಖ್ಯವಾದುಂಡು. ಬಾಬಾ ತೆರಿಪೇರು ಏನ ನೆನಪು ಮಲ್ಪನೇರ್ದವರ ಮಾತೆಲ್ಲ ತೆರಿವನರು. ಎಡ್ಡ ವಿಷಯ. ಶಿವಬಾಬಾ ನಿಕ್ಲು ಜೋಕ್ಲಿನ ನೆನಪು ಮಲ್ತೊನೇರು. ಬ್ರಹ್ಮ ಬಾಬಾ ನೆನಪು ಮಲ್ಪುಚೇರು. ಏನ ಸುಪುತ್ರ ಜೋಕ್ಲು ಏರು ಏರಿ ಪನ್ಪುನೇನು ಶಿವಬಾಬಾ ತೆರಿಯೊಂದಿರು. ಸೇವಾಧಾರಿ ಸುಪುತ್ರನ ಬಾಬಾ ನೆನಪು ಮಲ್ಪೇರು. ಈ ಬ್ರಹ್ಮಲ ಏರನ ಆಂಡಲ ನೆನಪು ಮಲ್ಪೇರಿ. ಬೇರ್ನ ಆತ್ಮಗಂತೂ ಶಿವಬಾಬನ ಆದೇಶ ಉಂಡು. ಏನನ್ನು ಒರಿಯನ ನೆನಪು ಮಲ್ಪಲೆ. ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾರ ನೆನಪು ಪ್ರೀತಿ ಬಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲಿಗೆ ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಅದೃಷ್ಟ ಅಂತಾರೆ ಒರಿ ಬಾಬನೊಟ್ಟಿಗೆ ಸತ್ಯ ಸತ್ಯವಾಯಿನ ಪ್ರೀತಿನ ದೀವಡಾಪುಂಡು. ಪ್ರೀತಿನ ದೀಪ ನಾವು ಪಂಡ ಹೆಜ್ಜೆ ಹೆಜ್ಜಿಡು ಅವರ ಒರಿಯನ ಶ್ರೀಮತದ ಅನುಸರಣೆ ನಡತ್ತೊಂದುಪ್ಪು ನಾವು. ರಡ್ಡು ಪ್ರತಿನಿತ್ಯಲ ಪುಣ್ಯದ ಕಾರ್ಯನು ಅವಶ್ಯವಾದ ಮಲ್ಪಡಾಪುಂಡು. ಮಾತೆರದಲ ಮಲ್ಲ ಪುಣ್ಯವಾದುಂಡು. ಮಾತೆರೆಗಳ ಬಾಬನ ಪರಿಚಯ ಕೊರ್ಪು ನಾವು. ಬಾಬನ ನೆನಪು ಮಲ್ಪು ನಾವು ಬಕ್ಕ ಮಾತೆರೆಗಳ ಬಾಬನ ನೆನಪು ಕನಪು ನಾವು. ವರದಾನ. ತಮ್ಮ ದೃಷ್ಟಿ ಅಂಚನೆ ವೃತ್ತಿದ ಪರಿವರ್ತನೆದ ಮೂಲಕ ಸೃಷ್ಟಿನ ಪರಿವರ್ತನೆ ಮಲ್ಪನ ಸಾಕ್ಷಾತ್ಕಾರ ಮೂರ್ತಿ ಭವ. ತಮ್ಮ ವೃತ್ತಿದ ಪರಿವರ್ತನೆ ದೃಷ್ಟಿನ ದಿವ್ಯ ದೃಷ್ಟಿಯಾದ ಮಲ್ತೊನರಂದಿತ್ತಂಡ ಮಸ್ತ್ ಆತ್ಮ ತಮ್ಮ ಯಥಾರ್ಥ ರೂಪ ಯಥಾರ್ಥವಾನ ಇಲ್ಲ ಅಂಚನೆ ಯಥಾರ್ಥವಾನ ರಾಜಧಾನಿ ತೂಪರು. ಇಂಚಿನ ಯಥಾರ್ಥವಾನ ಸಾಕ್ಷಾತ್ಕಾರ ಮಲ್ಪೆರೆಗಾದ ವೃತ್ತಿಡು ಅಂಶದ ಆತಲ ದೇಹಾಭಿಮಾನದ ಚಂಚಲ ಚಲನೆ ಉಪ್ಪೆರಬಲ್ಲಿ. ಐದವರ ವೃತ್ತಿದ ಸುಧಾರಣೆಯದ್ದು ದೃಷ್ಟಿನ ದಿವ್ಯ ದೃಷ್ಟಿಯಾದ ಮಲ್ತೊನ್ನಗ ಈ ಸೃಷ್ಟಿದ ಪರಿವರ್ತನೆ ಆಪುಂಡು. ಇಂದೆನು ತೂಪಣಕುಲ ಅನುಭವ ಮಲ್ಪೆರು. ಇಂದು ಕಣ್ಣುಲತ್ತು ಅಂಡ ಇಂದೊಂಜಿ ಜಾದುದ ಡಬ್ಬಿಯಾದುಂಡು. ಈ ಕಣ್ಣುಲು ಸಾಕ್ಷಾತ್ಕಾರದ ಸಾಧನವಾದ ಬಿಡ್ಪುಂಡು. ಸ್ಲೋಗನ್: ಸೇವೆದ ಉಮ್ಮಂಗ ಉತ್ಸಾಹದ ಜೊತೆ ಬೇಹದ್ದದ ವೈರಾಗ್ಯ ವೃತ್ತಿಯೇ ಸಫಲತೆಗೆ ಆಧಾರದುಂಡು. ಅವ್ಯಕ್ತ ಸೂಚನೆ: ಮಹಾನಾಯರ ಮಧುರತೆ ಬೊಕ್ಕ ನಮ್ರತೆದ ಗುಣ ಧಾರಣ ಮಲ್ಪುಲೆ. ಮಧುರತೆದ ಗುಣನು ಧಾರಣ ಮಲ್ಪುನಕುಲು ಒಲ್ಪಲ ಮಹಾನ್ ರಾಪೆರು ಬೊಕ್ಕ ಅಲ್ಪಲ ಪದವಿನ ಪಡೆವುನುವೆರು. ಮಧುರತೆ ಇತ್ತಿನಕ್ಲೆನ್ ಮಾತೆರ್ಲ ಮಹಾನ್ ರೂಪರ್ದು ತೂಪೆರು. ಮಧುರತೆದ ವಿಶೇಷ ಗುಣ ಪ್ರತಿ ಜೋಕ್ಲೆಡ್ ಉಪ್ಪೊಡಾಪುಂಡು. ಮಧುರತೆದ ಮಧು ಏರ್ನ ಜೊತೆಟ್ ಉಪ್ಪುಂಡು ಅಕ್ಲೆಗ್ ಪ್ರತಿ ಕಾರ್ಯಡು ಸಫಲತೆನೆ ಸಫಲತೆ ತಿಕ್ಕುಂಡು. ಅಕ್ಲೆನ ಜೀವನೊಡ್ದು ಅಸಫಲತೆ ಸಮಾಪ್ತಿ ಆಪುಂಡು. ಚ ಓಂ ಶಾಂತಿ.